ಹಾಯ್ ಫ್ರೆಂಡ್ಸ್, ಮಾತಿರೆಗಿಲ್ಲ ನಿಖಲ್ನ ಅನುಪಮ ಮಲ್ಪನ ಆರ್ತಿ ಬೆತ್ತಿದ ಸೊಲ್ಮೇಲು ಇನ್ನಿತ ವ್ಲೋಗುಡು ಯಾನು ಕೆಲವೊಂಜಿ ಟಿಪ್ಸನ್ನು ಪನೊಂದುಲ್ಲೆ. ಈ ಟಿಪ್ಸನ್ನು ಹೊರ ಟ್ರೈ ಮಲ್ಪಲೆ ನಿಕ್ಲೆಗ್ ಟೈಮ್ಲ ಸೇವ್ ಆಪುಂಡು, ಬೊಕ ಬೇಗಲ ಬೇಲೆಲ ಆಪುಂಡು, ಮನಿಲ ಸೇವ್ ಆಪುಂಡು. ಒಂದೇನು ಹೊರ ಟ್ರೈ ಮಲ್ತೂಲೆ ನಿಕ್ಲೆಗ್ ಖುಷಿ ಆಪುಂಡು. ಖುಷಿ ಆಂಡ ದಾದ ಮಲ್ಪುಡು ಗೊತ್ತುಂಟುಲೆ ಲೈಕ್ ಮಲ್ಪಲೆ, ಕಮೆಂಟ್ ಪಾಡ್ಲೆ, ಪೂರೆರೆಗ್ಲ ಒಂದೇನು ಶೇರ್ ಮಲ್ಪಲೆ. ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚಾಂಡ ಇತ್ತೆ ನಮ್ಮ ಪೂರ ಟಿಪ್ಸನ್ನು ತೂಕಬಲೆ. ಇತ್ತೆ ನಮ್ಮ ಫಸ್ಟ್ ದ ಟಿಪ್ ಅಂತ ತೂಕಬಲೆ. ಮಾತಿರ್ನೆ ಲಡ್ಲ ಕುಂಟುಗು ಕ್ಲಿಪ್ ಆಡುವರು. ಕ್ಲಿಪ್ನ ನಾಡ್ನಕ ಹೊರ ತಿಕ್ಕುಜಿ ಓಲೋಲು ಉಪ್ಪುಂಡು ದೆಪ್ಪುನಾಗ ಬೇಗ ಕುಂಟು ತೆತ್ತಿದ್ದು ಉಲಾಯಿ ಪುಪ್ಪಾರು. ಕ್ಲಿಪ್ನು ಓಲೋಲು ಪಾಡುವರು. ಕೊಂಜಿ ಟಿಪ್ಸ್. ಈ ಟಿಪ್ಸ್ ನಿಕ್ಲೆಗ್ಲ ಇಷ್ಟ ಆಪುಂಡು, ಹೊರ ಟ್ರೈ ಮಲ್ತೂಲೆ ಇಂಚೆನೆ ಮಲ್ಪುವರು ನಿಕಲು. ನಿಕ್ಲೆಡ ಕುಕ್ಕರ್ದ ರಿಂಗ್ ಉಪ್ಪುಂಡು, ಅವೇನು ಹಾಳಾತಿನ ಕುಕ್ಕರ್ದ ರಿಂಗ್ ಒಂದು ಅವೇನು ದಕ್ಕೊಚ್ಚಿ ಇಂಚ ಯೂಸ್ ಮಲ್ಪಲೆ. ಮಾತ ಕ್ಲಿಪ್ಪಲ್ಲ ತಿಕ್ಕಾಲೆ ನಿಕಲು. ಅವು ವಾಲ್ ಹ್ಯಾಂಗಿಂಗ್ಲ ಕಲ್ಲ ತೋಜುಂಡು ಶೋಕ್ಲ ಆಪುಡು ಬೊಕ್ಕ ಕೈಕ್ಲ ಬೇಗ ತಿಕ್ಕೊಂಡು. ಒಂದೇನು ಯಾನು ಎನ್ನ ಫ್ರೆಂಡನ್ನ ಎಲ್ಲಾಡ್ ತೂಯಿನಿ ಅಂಚಾದ ಇಂಕಲ ಇಂಚ ಒಂಜಿ ಮಲ್ಪೊಲಿ ಪಂಡದು ಐಡಿಯಾ ಬತ್ತುಂಡು. ಐಕಾದು ನಿಕ್ಲೆಗ್ ತೂಪ ಒಂದುಲ್ಲೆ ತೂಲೆ ಯಾನ್ ಮಾತ ಕ್ಲಿಪ್ಪಲ್ಲ ರಿಂಗಿಗೆ ತಿಕ್ಕ ಒಂದುಲ್ಲೆ ತೂಲೆ ಆಂಡಿತ್ತೆ. ಒಂದೇನು ಗೋಡೆಗ್ಲ ಪಾಡ್ದು ನಿಕ್ಲೆಗ್ ತೂಪಾವೆ ಶೋಕ್ ತೋಜುಂಡತಿ ಕಲರ್ ಕಲರ್ ಕ್ಲಿಪ್ಪನ್ ಪೂರ ಪಾಡ್ಂಡ ತೂಲೆ ಯಾನ್ ಮೂಲು ಗೋಡೆಗ್ಲ ತಿಕ್ಕಾದು ತೂಪ ಒಂದುಲ್ಲೆ. ವಾಲ್ ಹ್ಯಾಂಗಿಂಗ್ಲ ಕಲ ತೋಜುಂಡು ಬೊಕ ಆರಾಮಡೆ ಕ್ಲಿಪ್ಪುನು ಒಂಜಿ ನೀಟ್ ಅದು ದಿವೊಲಿ. ಒಂದೇನು ಟ್ರೈ ಮಲ್ಪಲೆ ನಿಕ್ಲೆಗ್ ಇಷ್ಟ ಆಪುಂಡು. ಇತ್ತೆ ನಮ್ಮ ರಡ್ನೆತ ಟಿಪ್ಪನ್ನು ತೂಕಬಲ್ಲಿ. ಯಾನು ಮಾತ ಪೊಡಿನ್ಲ ಒಂಜೇ ದಿನ ಮಲ್ಪುವೆ ನಿಕುಲ್ಲ ಇಂಚೆನೆ ಮಲ್ಪಲೆ. ಮೂಲು ಯಾನು ಕೊತ್ತಂಬರಿ ಬಿತ್ತದ ಪೊಡಿನ ಮಲ್ತೊಂದುಲ್ಲೆ, ಕೊತ್ತಂಬರಿ ಪೌಡರ್ ಒಂಚೂರು ಬೇಸೊಪ್ಪುಲ ಪಾಡ್ಲೆ ಎಡ್ಡೆ ಪರಿಮಳ ಬರ್ಪುಂಡು. ಎಡ್ಡೆ ಫ್ರೈ ಆವೊಡೊಂದು ಕಮ್ಮೆನ ಬರೋಡು ಆತ್ ಮುಟ್ಟ ಫ್ರೈ ಮಲ್ಪಲೆ. ಎಡ್ಡೆ ಫ್ರೈ ಆತನಿತ್ತೆ ಒಂದೇನೊಂಜಿ ಮಿಕ್ಸಿ ಜಾರ್ಗೆ ಚೌಲಿ ಮಲ್ತದ್ದು ಪಾಡ್ಲೆ ಮಿಕ್ಸಿಗೆ ಪಾಡ್ದು ಒಂದೇನು ಪೊಡಿ ಮಲ್ಪಲೆ. ಒಂದೇನು ಮಸ್ತ್ ಮಸ್ತ್ ಪೊಡಿ ಮಲ್ಪೊಚ್ಚಿ ಒಂಚೂರು ಚೂರು ಪೊಡಿ ಮಲ್ತಂಡ ಯಾವು ಮಸ್ತ್ ಮಲ್ತಂಡ ಆಯ್ತಾ ಕಮ್ಮೆನ ಪೂರ ಪೋಪುಂಡು. ಅಂಚೆನೆ ಒಂದೇನು ಚೌಲಿ ಆಯರೆ ಬಿಡೋಡು. ಇತ್ತೆ ಚೌಲಿ ಆತನು ಒಂದೇನು ಯಾನು ಒಂಜಿ ಕುಪ್ಪಿದ ಗ್ಲಾಸ್ ಪಂಡ ಜಾರ್ಗ್ ಪಾಡೊಂದುಲ್ಲೆ. ಒಂದೇನು ಇಂಚ ಮಲ್ತೂಲೆ ನಿಕ್ಲೆ ಗೆಡ್ಡೆ ಆಪುಂಡು ಪೂರೆಕ್ಲ ಒಂಚೂರು ಚೂರು ಪಾಡೊಲಿ. ಅಂಚೆನೆ ಯಾನ್ ಮೂಲು ಪುದೀನದ ಪೊಡಿನ್ಲ ಮಲ್ತೊಂದುಲ್ಲೆ ತೂಲೆ ಪುದೀನ ರಡ್ಕಡ್ ತೆತ್ತೊಂದೆ ಅವೇನು ಶೋಕುಡೆ ದೆಕ್ಕದು ಅವೇನು ನುಂಗವಡು ಎಡ್ಡೆ ಒಂಜಿ ರಡ್ಡು ದೊಂಬು ಗಂಡಲ ದಿಯೋಡು ಎಡ್ಡೆ ಕರಕರ ಪನೋಡು ಐಡ್ದು ಬೋಕ ಒಂದೇನು ಪೊಡಿ ಮಲ್ಪುನು. ಅವೇನು ದೈಲ ನಡೋಲಿ ನಿಕುಲು ಇಲ್ಲಡೆ ಮಲ್ಪೊಲಿ ತೂಲೆ ಈತ್ ನುಂಗುದುಂಡು. ಅವೇನು ಮಿಕ್ಸಿ ಜಾರ್ಡ್ ಪಾಡ್ದು ಯಾನು ಅವೇ ಮಿಕ್ಸಿ ಜಾರ್ಗೆ ಯಾನು ಪಾಡೊಂದುಲ್ಲೆ ಪಾಡ್ದು ಒಂದೇನು ಪೊಡಿ ಮಲ್ತದ್ದು ಒಂಜಿ ಡಬ್ಬಿಡ್ ಪಾಡ್ ದೀಪೆ. ಇಂಚ ಪೊಡಿ ಮಲ್ದಿಂದ ಒಂದೇನು ಕೋರಿಗು ಬೋಡನಾಗ ಬೇತೆ ಓಲ ಕಜಿಪುಗ್ಲ ಪಾಡೊಲಿ ಬೇಗ ಬೇಗ ತಿಕ್ಕೊಂಡು ಬೊಕ ಏಪಲ ಪುದೀನ ಉಪ್ಪುಜಿ ಇಲ್ಲಾಡು. ಅಂಚಾದು ಒಂದೇನು ಹೊರ ಟ್ರೈ ಮಲ್ಪಲೆ ತೂಲೆ ನಿಕ್ಲೆಗ್ಲ ಒಂದು ಎಡ್ಡೆ ಆಪುಂಡು. ಯಾನ್ ಪೂರ ಪೊಡಿ ಮಲ್ತದಾಂಡು ನೈಸ್ಲ ಮಲ್ಪೊಡೊಂದಿಜ್ಜಿ ತರಿ ತರಿ ಮಲ್ಪಲೆ ತೂಲೆ ಎನ್ನ ಪೂರ ಪೊಡಿ ಆದು ಒಂಚೂರು ಚೌಲಿ ಆವಡು ಬೆಚ್ಚ ಬೆಚ್ಚನೆ ಪಾಡೊಚ್ಚಿ. ಚೌಲಿ ಆಯ್ಬೊಕ ಯಾನು ಪೂರೆನ್ಲ ಬಾಟಲ್ಡ್ ಪಾಡ್ದಿತ್ತೆ. ಕುಡಂಜಿ ಟಿಪ್ಸ್ ಪನೋಡಾಂಡ ಪೂರ ಪುದರ್ ಬರೆದಿಲೆ ನಿಕ್ಲೆ ಗೊತ್ತಾಪುಂಡು. ಪಕ್ಕ ಪಕ್ಕ ದೆಪ್ಪೆರ್ಲ ಆಪುಂಡು ಕಜಿಪುಗು. ಯಾನ್ ಪೂರ ಪೊಡಿಲ ಮಲ್ತಿತ್ತೆ ತುಲೆ ಜೀರಿಗೆ ಪುಡಿ ಕೊತ್ತಂಬರಿದ ಪುಡಿ ಅಂಚೆನೆ ಮಂಜಲ್ ಪೊಡಿಲ ಯಾನ್ ಇಲ್ಲಡೆ ಮಲ್ಪುನು. ಎಂಕ್ಲೆಗ್ ಖುಷಿ ಆಪುಂಡು ಅಟೇಲ್ ಮಲ್ಪೆರೆ ಇಂಚ ಪೂರ ಮಲ್ತಂಡ ಹೈಜಿನಿಕ್ ಆದ್ಲ ಉಪ್ಪುಂಡು. ಈ ಟಿಪ್ಸ್ ನಿಕಲು ಫಾಲೋ ಮಲ್ಪಲೆ. ಇತ್ತೆ ನಮ್ಮ ನೆಕ್ಸ್ಟ್ ದ ಟಿಪ್ ಒಂದು ತೂಕಬಲೆ. ಮಾತೆರ್ಲ ಫ್ಲಾಸ್ಕ್ ಕೊನಪರ ಐಟಿ ಚಾ ಕಾಪಿ ಪೇರು ಪೂರನ್ಲ ಕೊನಪರು ಆಂಡ ಅವೆನು ದೆಕ್ಕುಂಡಲ ಆಯ್ತಾ ಸ್ಮೆಲ್ ಮಾತ್ರ ಪೋಪುಜಿ ಒಂಜಿ ಥರ ಸ್ಮೆಲ್ ಉಪ್ಪುಂಡು. ಒಂಜಿ ಟಿಪ್ಸ್ ನಿಕಲು ಒಂಜಿ ಕಾಕಜಿನ ಚಂಡಿ ಮಲ್ತದು ನ್ಯೂಸ್ ಪೇಪರ್ ಚಂಡಿ ಮಲ್ತದು ಆಯ್ತೋಲೈ ದೀಲೆ ದೀದು ಅವೆನು ಮುಚ್ಚಳ ಪಾಡ್ದು ಒಂಜಿ 5-10 ನಿಮಿಷ ಅಂಚೆನೆ ದೀಲೆ ಬೊಕ್ಕ ಓಪನ್ ಮಲ್ತೂಲೆ ಆಯ್ತಾ ಸ್ಮೆಲ್ ಪೂರ ದಾಲ ಉಪ್ಪುಜಿ ಒಂದೇನವರ ಟ್ರೈ ಮಲ್ತೂಲೆ. ಈ ಟಿಪ್ಸ್ ಇಷ್ಟ ಅಂಡ ಕಮೆಂಟ್ ಬಾಕ್ಸಲ್ಲಿ ಪಾಡ್ಲೆ. ಇತ್ತೆ ನಮ್ಮ ಗಾರ್ಡನ್ ಟಿಪ್ಸ್ ಅಂತೂ ಕಬಲೆ ಯಾನಿತ್ತೆ ಗಾರ್ಡನ್ಡುಲ್ಲೆ ಚಟ್ಟಿನು ಒಕ್ಕೋಡು ಕೈಕ್ ದಾಲ ತಿಕ್ಕುಜಿ ಅಪಗ ಇಲ್ಲಡಿತ್ತಿನ ಫೋರ್ಕುನ್ ಕಂತದ್ದು ಒಂಚೂರು ಒಕ್ಕುಂಡ ಯಾವು
तुले ಬೇಗ ಬೇಲೆ ಆಣ್ತುಲೆ ಮಾತ ಟಿಪ್ಸ್ ಅಂತೂ ಎರತ ನಿಕ್ಲೆಗ್ ವಾ ಟಿಪ್ಸ್ ಇಷ್ಟ ಆಂಡಂದು ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಅಂಚೆನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಪಾಡ್ಲೆ ಪೂರೆ ರೆಗ್ಲ ಒಂದೇನು ಶೇರ್ ಮಲ್ಪಲೆ ಕೂಡ ಯಾನ್ ಪೊಸತೊಂಜಿ ವ್ಲಾಗ್ ತಿಕ್ಕು ಪುರ್ಸೊತ್ ಮಲ್ತು ಇನ್ನೇಕ್ ಮಸ್ತ್ ಥ್ಯಾಂಕ್ಸ್ ಸೋಲ್ಮೇಲು.